ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎಂಚಲ್ಲರ ಮತ್ತೆಲ್ಲ ನಿಖಿ ತೊಂದಲ್ಲ ಭಾಗಿರಥಿ ಕನ್ನಡ ವ್ಲಾಗ್ಸ್. ಫ್ರೆಂಡ್ಸ್ ಇನಿ ಗಣೋಮ ಅಂಚ ಗಣೋಮಗ ಭಟ್ರಲ್ಲ ಬತ್ತೇರಿ ಅಂಚ ಇಂಕೊಲ್ಲ ಪಿದಾಡಿ ಅಡೆ ನಾನು ಪೋಪ್ನಡಿ ಹೌದು ಪಿದಾರ್ದ ಪುರ ಆನೆ ಮೇತು ಪುರ ಪಿದಾರ್ದ ಆನೆ ಜೋಕುಲು ಪಿದಾರ್ದು ಉಂಟುದೇರು ನಾನು ಫಸ್ಟ್ ಪೋಪೆ ಅಂದು ಪಿದಾರ್ದೆ ಸರಿಯಪ್ಪ ನಾನು ಅಡೆ ಪೋದಿ ತಕ್ಕನೆ ವೀಡಿಯೋ ಅನ್ಪೋಕೆ ಏನೋ ಮದಿಮಲ್ಲ ಇಲ್ಲಡೆ ಬತ್ತೆ ಅಲ್ಪ ಐತೆ ಪೂಜೆಗೆ ಪೂರ ರೆಡಿ ಮಂತ ಒಂದು ಉಳ್ಳೇರು ಭಟ್ರ ಹಾಕ್ಲು ಬರ್ತದೆ ಪೂಜೆ ಮತ್ತೊಂದಿಲ್ಲ ಅವೇ ಪ್ರಕಾರವಾದ ಪಕ್ಕನಂಚಿನ ಸೇವೆ ಮಾತ್ರ ಮಹಾಗಣಪ ದೇವರು ಲಕ್ಷ್ಮೀ ಸಹಿತವಾದ ಸತ್ಯನಾರಾಯಣ ದೇವರು ಸಂತೋಷ ಸ್ವೀಕಾರ ಮತ್ತೆ ಒಬ್ಬೇ ಒಂಜಿ ತರತ ವಿಘ್ನೋಲ ಬರ್ಪಣೆ ಇತ್ತಲ್ಲ ಈ ಮಾತ ನಿವೃತ್ತಿ ಮಾಡ್ತು ಕೊಡ್ದು ನಂಗೆ ಮಾತ ಎಡ್ಡ ಆಯುಷ್ಯ ಆರೋಗ್ಯ ಐಶ್ವರ್ಯ ನಮ್ಮ ಮಲ್ಪನಂಚಿನ ಉದ್ಯೋಗ ವ್ಯವಹಾರಗಳು ಮಾತ್ರ ಯಶಸ್ಸು ಕೀರ್ತಿ ಲಾಭಾದ್ರೆ ಮಾತು ಪ್ರಾಪ್ತಿ ಮಾಡ್ತು ಕೊಡ್ದು ಆ ವಿವಾಹ ಮಹೋತ್ಸವವನ್ನು ದೇವರು ಕೊರಲೋಡ ನಡಬಾರ್ಕೊಂಡು ಅಕಣ ದಾಂಪತ್ಯ ಜೀವನ ಸುಗಮವಾದ ಸಾಗರ ಸಂತತಿ ಸಂಪತ್ತಿನ ಮಾತ್ರ ದೇವರು ಪ್ರಾಪ್ತಿ ಮಾಡಿಕೊಂಡು ಮಾತದಲ್ಲಿ ಅಡ್ಡಾಡ್ಬೇಕು. ಈ ಕಾರ್ಯಕ್ರಮವನ್ನು ದೇವರ ಕೊರಲು ನಡಬಾರ್ಕೊಂಡು ಇದಂ ಬ್ರಹ್ಮಯಾದೇವ ಸ್ಥಾಪಿತ ಮೂಲತತ್ವ ಚೇರ್ಮೇಂದ್ರ ಪ್ರಧಾನಾಂಕ್ಷಿ ಮಸ್ತೈರ್ಯ ಧೈರ್ಯ ದೇವಜಯ ಭಾವ್ಯಾನಂದ ಆಯುರಾರೋಗ್ಯೇಶ್ವರ್ಯಾದಿವೃದ್ಧ ಸಂದರ್ಭಾನ್ ಮೋಕ್ಷ ಚತುರ್ವಿಧ ಬಲಮಣ್ಯ ಪುರುಷಾರ್ಥ ಸಿದ್ಧ ತಮ್ಮ ಆಧ್ಯಾತ್ಮಿಕಾದಿ ಭೌತಿಕಾದಿ ಸಮಸ್ತ ಇದನ್ನ ಪಾದೈವ ಸಂತೋಷ ಸ್ವೀಕಾರ ಮಾಡ್ತದೆ. ಕುಟುಂಬ ಬರ್ಪಣಂಚಿನ ನಮ್ಗೆ ಮಾತ ಎಡ್ಡೆ ಆಗಬೇಕ ಮದುವೆದ ಕಾರ್ಯಕ್ರಮ ಮಾತ ಉಂಟು ಮಾತ ದೈವ ಪರಲು ನಡಪಾದುಕೊಂಡು ಕುಟುಂಬ ಮಾತ ಎಡ್ಡೆ ಆಗಬೇಕ ಸಂತತಿ ಸಂಪತ್ತಿನ ಮಾತ ಪ್ರಾರ್ಥನೆ ಮಾತ ಎಡ್ಡೆ ಆಗಬೇಕು ಅನುಗ್ರಹವಂತರ ಪಾದುಕೊಂಡು ಗಣದ ಪ್ರಾರ್ಥನೆ ಮಹಾಗಣ ದೇವರು ಸಂತೋಷ ಸ್ವೀಕಾರ ಮಾಡ್ತಾರೆ. ಕುಟುಂಬ ಜಾಪತ್ಯ ತೊಂದರೆ ತಾಪತ್ಯ ಗ್ರಹಚಾರ ಎಂಚಿನ ಮಾತಿಂದ ನಿವೃತ್ತಿ ಮಾಡ್ಕೊಂಡು ನಂಗೆ ಮಾತಾಡಬೇಕು ಆಯುಷ್ಯ ಆರೋಗ್ಯ ಐಶ್ವರ್ಯ ನಮ್ಮ ಮನಸ್ಸಿನ ಉದ್ಯೋಗಗಳು ಮಾತ್ರ ಯಶಸ್ಸು ಕೀರ್ತಿ ಲಾಭಾದ್ರೆ ಮಾತ್ರ ಪ್ರಾಪ್ತಿ ಮಾಡಿಕೊಂಡು ಎಲ್ಲ ಅಭಿನಂಚನ ಮಂಗಲ ಕಾರ್ಯನು ಮಾತ್ರ ದೇವರು ಕೊಲ್ಲೂಡ ನಡಬಾರದು ಕೊಟ್ಟು ಅಕನ ಮಾಂಗಲ್ಯ ಒವೆ ಒಂಜಿ ತೊಂದರೆ ತಾಪತ್ರೆ ಆದ್ರೂ ಬರಂದಿರಕ ಅಕನ ದಾಂಪತ್ಯ ಜೀವನ ಸುಖವಾದ ಸಾಗ ಮಹಾಗಣ ದೇವರನ್ನ ಪೂರ್ಣಾನುಗ್ರಹ ಪ್ರಾಪ್ತಿಯಾದ ನಮ್ಮ ಇಷ್ಟಾರ್ಥ ಮಾತ್ರ ಸಿದ್ಧಿ ಆಗಬೇಕು. ದೇವರ ಅನುಗ್ರಹ ಅಂತ ನಡಬಾದುಗಳು ಅನ್ನೋದು ಆ ಪ್ರಸನ್ನ ಕಾಲಡು ಮಹಾಗಣ ದೇವರ ಭಕ್ತಿಯಿಂದ ಶ್ರದ್ಧೆಯಿಂದ ಒಂದು ಪ್ರಾರ್ಥನೆ ನೋಡು. ಅಗ್ನಯೇ ನಮಃ ಸ್ವಸ್ತಿ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರೇಯಂ ಬಲಂ ಆಯುಷ್ಯಂ ಸ್ವಲ್ಪ ಗಣೋಮ ಪುರ ಅದು ಪ್ರಸಾದ ಕೊರಿಯರ್ ಎಂಗ್ಲ ಗಣೇಶನ ಕುಲ್ಲದಿರು ನನೊಂಜಿ ಭಟ್ರು ಕುಲ್ದಿರು ಎಂಗ್ಲು ಪಂಡ ಅಂಚೆನೆ ಬಯ್ಯಡ ಪೂಜೆ ಎಲ್ಲ ಉಂಡು ಬೊಕ್ಕ ಐತೆ ಮಂಜಲ್ ಸಾರಿ ಕೊರಿಯರ್ಲ ಬರ್ಪೇರು ಅಂಚೆನೆ ಮುಲ್ಪ ಸಜ್ಜಿಗೆ ಬಜ್ಜಿಲು ಚಾಯ ಪುರ ರೆಡಿ ಆದ ಯಾಕ ಮುಲ್ಪ ಮಾಮಿನಕ್ಲು ಪೂರ ಬೇರೆ ಮಂತೊಂದುಲ್ಲೇರಿ ಅನ್ನ ಅಲ್ಪ ಕೂಡ್ದಿತ್ತೆ ವಿಡಿಯಾನ್ ಪರ ಪೋಯೆ. ಫ್ರೆಂಡ್ಸ್ ಎಂಗ್ಲು ಪೇಟೆಗೆ ಬಿದ್ದಾಡಿಯ ಮದಿ ಮಲೆನ ಬಂಗಾರ ಪೂರ ಪತ್ತೊಂದು ಬರೀರು ಅಂಚೆ ಬಿದ್ದಾಡಿಯ ಅಂಚೆನೆ ಮಧ್ಯಾಹ್ನ ನನಗ ಮಂಜಲ್ ಸಾರಿ ಕೊರಿಯರೆ ಅಲ್ಪದ ಆನನೆಲ್ಲದ ಬಿನ್ನೇರು ಬತ್ತೇರು ಆನನ ಮೆಗ್ಗೆಲ್ಲ ಬೊಕ್ಕ ಚಿಕ್ಕಪ್ಪನದ ಅಣ್ಣ ಅವಡು ಅಂಚಾರು ಬತ್ತಿರ ಮಾಮನದ ಹಿಂಗೆ ಸರಿ ಗೊತ್ತುಜಿ ಅಂಜ ಮಂಜಲ್ ಸಾರಿ ಕೊರೋಡು ತುಂಬುದಾಯ್ತು ಮತ್ತು ಕ್ರಮ ಅವಡು ಬಂಡದ ಮುಲ್ಪ 5 ಜನ ಉಂತೋಡು ಎಂಚ ಉಂತೋಡು ದಾದ ಮತ್ತು ಕ್ರಮ ಮಲ್ಪೋಡು ಬಂಡದೆ ನಮ್ಮ ಮಾಮ ಮುಲ್ಪ ಹೊಂದು ಕೊರೋ ಒಂದುಲ್ಲೇರು ಅಂಚ ಅವೇನೇ ಎಂಕುಲು ಬ್ರಹ್ಮಂತ ಒಂದುಲ್ಲ ಅಂಚ ಯಾನ್ಲ ಉಂತೋಡು ಇಲ್ಲ ಬರಡು ಒಂದು ಪಂಡಲ ಮದಿಮಲ ಅಂಚ ಯಾನ್ಲ ಸೇರಿಯೇ ಒಟ್ಟಿಗೆ ಅಂಚ ಇಂಕಲು ಮಧ್ಯಾಹ್ನ ಮಸ್ತ್ ಬಿನ್ನೇರಿಜ್ಜೇರು ಪಂಡದ ಚೂಡಿಡೆ ಇತ್ತ ಯಾನ್ ಮಾಮನ ಮಗಲು ಪುರ ಅಂಚೆನೆ ಮಂಜಲ್ ಸಾರಿ ಕೊರ್ನಾಗ ಇಂಚಿನ ಒಂಜಿ ಕ್ರಮ ಮನ್ಪರೆ ಉಂಡು ಪಂಡದ ಅಕ್ಲು ಒಂಜಿ ಸಾರಿ ಕೊರಿಯರು ದಯಪಂಡ ಮಟ್ಟೆಲ್ ಇಂಜವರೆ ಎತ್ತಂಡು ಪಂಡ ಎಂಕಲ ಅಂಚೆನೆ ಎತ್ತನು ಎನ್ನ ಮಂಜಲ್ ಸೀರೆ ಕೊರಿಯರೆ ಪನ್ನಾಗ ದುವೆ ಕ್ರಮ ಇತ್ತಂಡು ಆ ಟೈಮ್ ಪೂರ ಮೊಬೈಲ್ ಪೂರ ಇಜ್ಜೊಂದಿನ ಹಿಡ್ದವರ ಇತ್ತನು ಮೊಬೈಲ್ ಆಂಡ ಇಂಚ ವೀಡಿಯೋ ಪೂರ ಪಾಡ್ಯರ ಇಜ್ಜೊಂದಿನ ಹಿಡ್ದವರ ಸರಿದಾದ ಮಾತನ್ನು ಗೊತ್ತಿಜ್ಜಂಡು
ಅಂಡ ಇಮ್ಮಲ್ನೆಟ ಅಂಡ ವೀಡಿಯೋ ಅನ್ಪರೆ ಎನ್ನ ಮೊಬೈಲ್ ಪೂರ ಉಂಡು ಅಂಜನೆ ಬೊಕ್ಕ ವೀಡಿಯೋಗ್ರಾಫರ್ ನಾಕಲ್ ಪೂರ ಇತ್ತೆ ಉಳ್ಳೇರು ಅಂಡ ಇಂಕ್ಲು ನೆತ್ತಾನಿಲಿ ಇಜ್ಜ ಮನದಾನಿ ಮಂಜಲ್ಗೆ ರಾತ್ರಿ ಮಂಜಲ್ಗೆ ಇತ್ತನೆ ಅಂಚನೆ ಪೂಜೆ ಪೂರ ಉಂಡು ನನ್ನ ರಾತ್ರಿ ಎಲ್ಲ ಅಂಚ ಮುಲ್ಪ ಇತ್ತೆ ಅಕಲ್ ಕೊನತನ ಪೂಟು ಐನು ಬಗೆ ಪೂ ಪೊಣ್ಣಾಗ ದೀಯೋಡು ಅಂಚ ಬೊಕ್ಕ ಐಡ್ದೊಕ್ಕ ಅರೇನು ಮಟ್ಟೆಯಲ್ಲಿ ಜಿಂಜಾವನು ಆರಿ ಮಟ್ಟೆಯಲ್ಲಿ ಜಿಂಜಾಯಿನ ಹಿಡ್ದೊಕ್ಕ ಈತು ಸತಿ ಮಟ್ಟೆಲ್ಗೆ ಜಿಂಜ ಪಾಡೋಡು ಒಂದು ಉಂಡು ಆನನ ಮಿಗ್ಗೆ ಅಂಚ ಪಾಡ್ ನೆಡ್ದೊಕ್ಕ ಆ ಅರಿನ ಬೊಕ್ಕ ಐದೊಕ್ಕ ತಾರಾಯಿ ದೀಪದಾಯಕ ಒಂತೆ ಅರೇನು ತಟ್ಟೆಡು ಪಾಡ್ದು ಬೊಕ್ಕ ಒಂಚೂರು ಅರೇನು ಕಿಸೆಟ್ ಪಾಡೆಯರ ಉಂಡು ಐಟ್ ಎಂಚ ಬತ್ತನಂದು ತೂವರೆ ನಿಕ್ಲು ಮಲ್ಪ ತೂವೊಂದು ಇಪ್ಪರು ತುಲೆಂದು ಕ್ರಮ ಮಂತೊಂದು ಉಳ್ಳೇರು ಒಂಜಿ ಐನು ಸತಿ ಪಾಡುನ ಮೂಜಿ ಸತಿ ಪಾಡುನ ಅಂದು ಪಂಡ ಅಕ್ಲೆಗೆಲ್ಲ ಗೊತ್ತಿಪ್ಪುಜಿ ಫಸ್ಟ್ ಟೈಮ್ ಪಾಡು ನೆಡ್ದವರ ಅಂಚ ಮೂಜಿ ಸತಿ ಯಾರೊಂದು ಪಂಡ ನೆಡ್ದೊಕ್ಕ ಮೂಜಿ ಸತಿ ಮಂತೇರು ಎಂಕ್ ನೆನಪಿತ್ತಂದು ಎಂಚ ಮನ್ಪೊಡು ಈ ಕ್ರಮ ಅಂದು ಅಂಚ ಯಾನರಿಗೆ ಇಂಚೆಂಚ ಪಂಡು ಕೊರೊಂದಿಲ್ಲ ಪಂಡ ಎಂಕ್ ದುಂಬೆ ಪರಿಚಯ ಇತ್ತು ನೆಡ್ದವರ ಅಂಚ ಎಂಕ್ ಅಕ್ಲ ಪಾತೆರಿಯರಂತೆ ಸುಲಭ ಅಂಡು ಅಂಚ ಅಂಚ ಪುರಾದನಾಗ ನಮ್ಮ ಅಂಚನೆ ಆ ಕ್ರಮ ಪೂರ ಐನು ಹಿಡ್ದೊಕ್ಕ ಮದಿಮಲೆನೆಲ್ಲ ಹಾಕದು ಅಲ್ಪ ದೀಪ ಪೂರ ಕೊಣೋದು ಐಡ್ದೊಕ್ಕ ಮಂಜಲ್ ಸಾರಿ ಪೂರ ಕೊರ್ನೇನು ಪತ್ತೊಂದು ದೀಪದ ಸುತ್ತು ಬರ್ತದು ಎಂಕ್ಲು ಬೊಕ್ಕ ದೇವರ ನೈಟೆ ಕೈ ಮುಗಿದು ಪತ್ತೊಂದು ಹೋಗ್ಪುನೆ ನಿಕ್ಲು ಮಂಜಲ್ ಸೀರೆ ತೋನಿಪ್ಪರ ಪಂಡ ಯಾನೆ ವೀಡಿಯೋ ಮನ್ಪುನಂಡ ಕರೆಕ್ಟ್ ಅವೇನದು ಎತ್ತುದುವೆ ಇಂದು ಎನ್ನ ಹಸ್ಬೆಂಡ್ ವೀಡಿಯೋ ಮಂತನ ಅದಿಪ್ಪೊಡು ಅರೆಗ ಅಂಚ ಆತು ವೀಡಿಯೋ ಪೂರ ಮಂತದ್ದು ಗೊತ್ತು ಜಾನಲ ಇತ್ತೈತೆ ಆರು ವೀಡಿಯೋ ಮನ್ಪುರ ಈ ಕೊಂಚ ಥ್ಯಾಂಕ್ಸ್ ಪನೋಡಾತಿ ದುಮ್ಮು ಪೂರ ಅರೆಗೆ ಇತ್ಲ ಬರೋದು ಇಜ್ಜಂಡು ವೀಡಿಯೋ ಪೂರ ಮಂತೊಂದು ಇಜ್ಜಂಡು ಇತ್ತೈತೆ ಅನ್ ಪಂಡ ಒಂಚೂರು ವೀಡಿಯೋ ಮನ್ಪಿರು ನಾನು ಕಲ್ಪಿರು ವೀಡಿಯೋ ಮನ್ಪರೆ ಅಂದು ಗೆರೆ ತಂದುಳ್ಳೆ ಅಂಚ ನಿಕ್ಲಿಗೆ ಸಾರಿ ಗೊತ್ತಾದಿಪ್ಪು ಬೊಕ್ಕ ಮಂಜಲ್ ಸಾರಿ ಈ ಕಲ್ಲರ್ಡ ಮಂಜಲ್ಡೆ ಉಂಡು ಸೂಪರ್ ಸಾರಿ ಎಂಕ್ಲೆ ಪೂರ ಎಂಕ್ಲನ ಟೈಮ್ ಉಡು ಪೂರ ಎಂಕ್ಲೆ ಗಿಂಚಿನ ಸಾರಿ ಪೂರ ಇಪ್ಪೆದಿಜ್ಜಿ ಅಂಡ ಇತ್ತೆದ ಪೊಂಜೋಕ್ಲಿ ಮಸ್ತ್ ಎಡ್ಡೆ ನಿಜವಾದ ಪನೋಡಂಡ ಎಡ್ಡೆ ಒಂಜಿ ಎಡೆಡ್ಡೆ ರೀತಿಡ ಒಂಜಿ ಸಾರಿಲು ಪೂರ ಬರ್ಪುನ ತುಳಿ ಇಂದು ಯಾನ್ ದೆತ್ತನ ಈ ರೀತಿ ಉಂಡು ಆತ ಮಲ್ಲ ಕಲರ್ ಗೊತ್ತಾಪುಜಿ ವಿದ್ಯಾನ ಫ್ರೆಂಡ್ ನಾಕ್ಲು ಆತ ಬಾಬೆ ಹಾಯ್ ಮನ್ಪುಲಿ ಅಂಚನೆ ಮುಲ್ಪ ಒನಸಗಲ ರೆಡಿ ಆಂಡ್ ಅಲ್ಲಿನ ಫ್ರೆಂಡ್ಸ್ ಜನ ಬತ್ತಿತ್ತೀರ ಮಸ್ತ್ ದೂರ ಹೊಡ್ದು ಬತ್ತನ ಅಕ್ಲಿಗೆ ಮದ್ದಿಮೆಗೆ ಬರಿಯರ ಅಪ್ಪುಜಿ ಪಂಡದು ಅಕ್ಲು ಪೂಜೆಗೆ ಬತ್ತೇರು ಅಂಚ ಬತ್ತದು ಬೊಕ್ಕ ಒನಸ ಬರ ಅದು ಪೋಯರು ಪೂಜೆವನ್ನ ಗಣಹೋಮಗ ಬುಲ್ಪಗೆ ಬೇಗನೆ ಬತ್ತದಿರು ಅಂಚ ಬೊಕ್ಕ ಪೋಪ್ನೆ ಅಂದು ಪಂಡೇರು ಮಂಜಲ್ಗೆ ಪೂರ ಒಂಥರ ಪೂಜೆ ಮಸ್ತ್ ದೂರ ಪಂಡ ಗುಲ್ಬರ್ಗ ಅಂಚ ಹಾಸನ ಆ ಸೈಡ್ ಹಿಡ್ದು ಬತ್ತನ ಅಕ್ಲು ಒಂಜಿ ಬತ್ತೇರತ್ತ ಪನ್ಪುನ ಒಂಜಿ ಖುಷಿ ಆಲುಲ್ಲಾಲು ದಯಪಂಡ ಆತ ದೂರ ಹೊಡ್ದು ಬತ್ತೇರತ್ತ ಎನ್ನ ಫ್ರೆಂಡ್ಸ್ ನಕ್ಲು ಬಂಡದು ಅಂಚ ಅಕ್ಲ ಪೂರ ಪಾತೆರೊಂದು ಅಕ್ಲಿಗೆ ಅಂಚ ಒಂದು ಒನಸಪುರ ಮನ್ಪರೆ ಕುಳ್ಳರೆ ಪೂರ ಪಂಡು ಅಂಚ ಹಾಲು ಬೊಕ್ಕ ಅಂಚ ಪೋಯಲು ಅಂಚ ಎಂಕ್ಲು ಪೂರ ಬಲಸರೆ ಪೂರ ರೆಡಿ ಮಂತೊಂದುಲ್ಲ ಫಸ್ಟ್ ಪಂತೆಗೆ ಬಿನ್ನೇರು ಇತ್ತು ನೆಡ್ದವರ ಫಸ್ಟ್ ಪಂತೆ ಬಿನ್ನೇರಿನ ಒಟ್ಟಿಗೆ ಅಕ್ಲೆಲ್ಲ ಕುಳ್ಳಾಯ ಎಂಕುಲು ಅಂಚ ಬಿನ್ನೇರ್ಲ ಮುಲ್ಪ ಒನಸಿಗೆ ಪೂರ ಕುಳ್ಳೀರು ಅಂಚ ಮಾಮನಕ್ಲೆಲ್ಲ ಮತ್ತು ಪ್ರಾಯದ ಅಕ್ಲಾಯ ನೆಡ್ದವರ ಅಂಚ ಅಕ್ಲೆಲ್ಲ ಬೇಗ ಬೇಗ ಕುಳ್ಳಾಯ ಇಲ್ಲದ ಕುಳ್ಳ ಒಂತೆ ಜನ ಕುಳ್ಳಾಡೋದು ಪಂಡದು ನಾನು ಎಂಕ್ಲು ಪೂರ ಲಾಸ್ಟಿಗೆ ಉಳ್ಳುಗ ಅಂದು ಪಂಡದು ಎಂಕ್ಲು ಒಂಜಿ ಒಂತೆ ಜನ ಇತ್ತ ಎಂಕ್ಲು ಪೂರ ಬೊಕ್ಕ ಲಾಸ್ಟಿಗೆ ಅನಗ ಒಣಸ ಕುಳ್ಳಿಯ ಮಧ್ಯಾಹ್ನದ ಒಣಸಗೆ ಉಪ್ಪಡು ಸಾಂಬಾರು ಅಂಚೆನೆ ಬೊಕ್ಕ ಪಾಯಸ ಇತ್ತಂಡು ಅಂಚನೆ ಕಡಲೆ ಮಣ್ಣುಳಿ ಸಾರು ಐತ ಬಗೆ ಇತ್ತಂಡು ಇಂಕ್ಲ ಮದಿ ಮೇಲೆ ಎಂತಲೇ ಸೂಪರ್ ತೋಜು ಅಲ್ಲತ್ತ ಮಸ್ತ್ ಶೋಕು ತೋಜು ಅಲ್ಲಿ ಅಂಚನೆ ಮಾತೆಲ್ಲ ಪೂರ ಒಂಜಿ ಬೇಲೆಡು ಬಿಸಿ ಉಳ್ಳೇರು ಎನ್ನ ಮೆಗ್ಗೆ ಅಂತೂ ಭಯಂಕರ ಬಿಸಿ ಅಂಚನೆ ಇಂದು ಪಾಯಸ ಒಗ್ಗೆ ಕಾರ್ನ್ ಏನು ಫಸ್ಟ್ ಟೈಮ್ ತೂಪುನ ಏನು ಫಸ್ಟ್ ಟೈಮ್ ಆಯ್ತಾ ನನ್ನ ಪಾಯಸ ಎಲ್ಲ ತಿನ್ಪುನೆ ಫಸ್ಟ್ ಟೈಮ್ ಆದಿಪ್ಪಡು ಹಿಂಗೆ ಗೊತ್ತುಜಿ ಅಂಚನೆ ಮುಲ್ಪ ಚೀರೆ ಬಜ್ಜಿ ಎಕ್ಸ್ಚೇಂಜ್ ಮನ್ಪುನ ಪನ್ಪಿರದ ಪಂಡ ಎಲ್ಲ ಸಮ್ಮನ ಪೂರ ಇಪ್ಪುನ ಹಿಡ್ದವರ ಏನು ಅಂಚ ಕೊರ್ದು ಲೆಪ್ಪುನ ಒಂಜಿ ಕಾರ್ಯಕ್ರಮ ಮಂತು ಒಂದು ಉಳ್ಳೇರು ಅಂಚನೆ ಲಾಸ್ಟ್ ಪಂತೆ ಎಂಕಲ್ನ ಒಣಸಿಗೆ ಮುಲ್ಪ ರೆಡಿ ಆವೊಂದುಲ್ಲ ಅಂಚ ಯಾನು ಈ ವೀಡಿಯೋಡು ಎಂಕಲ್ನ ಬಿಸುತ್ತ ವೀಡಿಯೋ ಪಾಡ್ದೆ ಪಂಡ ಬಿಸುತ್ತ ವೀಡಿಯೋ ಏನು ಮಸ್ತ್ ಮಂತದಜ್ಜಿ ಒಂತೆ ಮಲ್ತದಿತ್ತೆ ಅಂಚ ಬಿಸುತ್ತ ವೀಡಿಯೋ ನೆಟ್ಟೆ ಪಾಡಿಯೆ ಅಂಚನೆ ಪೂಜೆದಲ್ಲ ಮದ್ರೆಂಗಿದ ವೀಡಿಯೋ ಯಾನು ನೆಕ್ಸ್ಟ್ ಪಾಡುವೆ
ಈ ವಿಡಿಯೋ ಏನು ಹಿಡ್ದಕ್ಕ ನೆಕ್ಸ್ಟ್ ಖಂಡಿತವಾದ ಪಾಡುವೆ ನಾನು ಅದಾಗಿ ನೆಟ್ ಪಾಡಿ ಏನಂದು ಎಲ್ಲ ಕಮೆಂಟ್ಸ್ ಉಂಟು ಈಗ ಫಸ್ಟಿಗೆ ಬಂದ್ಪುನು ಅಂಚೆನೆ ಮಂಜಲ್ಗೆ ತುಳಿ ರಾತ್ರಿಗೆ ಪೂರ ಮುಲ್ಪ ದೊಡಮ್ಮ ರೆಡಿ ಮಾಡ್ತು ಒಂದುಲಿರ ದೊಡಮ್ಮ ಸೈ ಮಾಮಿ ಅಂಚೆನೆ ಮುಲ್ಪ ಇಂದುಲ ರೆಡಿ ಆತಂಡು ಅಂಚ ಪೂರ ಇಂದು ಪೂಜೆಗೆ ಅಂಚ ದೇವರಿಗೆ ಇದು ಐರ್ದೊಕ್ಕ ಇಂಚ ಅಲಂಕಾರ ಬರಮ್ಮಂಥದ್ದು ಉಂಡು ಮತ್ತೆ ಪೂಜೆ ಮತ್ತು ಬಯ್ಯಡ ಪೂಜೆ ಉಂಡು ಅಂಚ ಪೂಜೆಗೆ ಒಂದು ಪಿತಡಿಗೆ ಸಿಂಪಲ್ ಆದ ಪಿತಡಿಗೆ ನಾನು ಅಂದೆಗೆ ತಾರ ಎಲ್ಲ ಊರ್ನ ಅಂಚ ನನ್ನ ಮದ್ರೆಂಗಿಗೆ ಬೊಕ್ಕ ಡ್ರೆಸ್ ಸಾರಿ ಪಾಪಾಡಿಗೆ ಪಿಂಕ್ ಸಾರಿನ ಪಂತಿರು ಎಲ್ಲ ಪಿಂಕ್ ಸಾರಿ ತುತ್ತೊಂದು ಬರ್ತದೆ ಅಂಚನೆ ಮುಲ್ಪ ಪೂಜೆಗೆಲ್ಲ ರೆಡಿ ಅನ್ನು ಪೂಜೆಗೆಲ್ಲ ಭಟ್ರ ಪುರ ಬರ್ತದೆ ದೇವೇರೇನು ಆಯ್ತ ಪುರ ಮಂತದು ಆಂಡ ಗಣೋಮಗು ಬತ್ತನ ಭಟ್ರೆ ಬೇತೆ ಎಂಗ್ಲಿಗೆ ಮುಲ್ಪ ಪೂಜೆ ಬತ್ತನ ಭಟ್ರನಾಗ್ಲಿ ಬೇತೆ ಅಂಚ ಇತ್ತೆ ಮುಲ್ಪ ಪೂಜೆಗೆ ದಾದ ಮತ್ತು ಮಣ್ಣು ಪೊಡ್ಕೊಂಡದು ಮುಲ್ಪ ಭಟ್ರು ಇಂಚ ಪ್ರಪನ್ನೊಂದು ಉಳ್ಳೇರು ಅಂಚನೆ ಪೂಜೆದ ಕಾರ್ಯಕ್ರಮ ನಡತೊಂದು ಉಂಡು ಮುಲ್ಪ ಡಿ.ಜೆ ಸಾರಿ ಮಂತೊಂದಿತ್ತು ನೆಡ್ದವರ ಆ ಡಿ.ಜೆದ ಶಬ್ದನೇಕೆ ಏನು ಒಂದಿತ್ತು ಐಕ್ ವಾಯ್ಸ್ ಮುಲ್ಪ ದೆತ್ತೇನು ಅಂಚ ಇಂಚ ಪೂಜೆಗೆ ಕಾರ್ಯಕ್ರಮ ಮಲ್ಪೊಡು ಬಣ್ಣದ ಮುಲ್ಪ ಭಟ್ರನಾಗ್ಲು ಪನ್ನೊಂದುಳ್ಳೇರು ಅಂಚ ಮಾತೆಲ್ಲ ಬ್ಯುಸಿ ಆದ आचार्य द्वारा कारयिष्ये कुडञ्चन्त तदन्न निर्मलनाद्यर्थं गुरुर्वदे पूजनन्ते करिष्ये स्थापनादि पूजाराधनार्थं कर्म कारयिष्ये श्रीगुरुभ्यो नमः ಅಂಚನೆ ಪೂಜೆಯನ್ನು ಆಯ್ನಾತ ಬೇಗ ಮುಗಿಪತ್ತು ಕೊರಿಯರು ಭಟ್ರು ದಯಪಂಡ ಎಂಕ್ಲೆಗ್ ಮಂಜಲ್ದ ಕಾರ್ಯಕ್ರಮಲ ಆವಡಾಂಡು ಬೊಕ್ಕ ಅಂಚ ಆಜಿ ಆಚರಣೆಗಿಂಚ ಮುಗಿಪತ್ತು ಕೊರ್ಪುತ್ತೇರು ಪೂಜೆನು ಅಂಜನೆ ಪೂರ ಪೂಜೆ ಮುಗೀತು ಕರಿ ನೇರ್ದೊಕ್ಕ ದೀಪ ಹಣ್ಣುಗಾಯಿ ಪೂರ ಕೊಣೋದು ಉಲೈ ದಿಯರೆಂದು ಭಟ್ರು ಪಂಡೇರು ಅಂಚ ಇತ್ತೊಟ್ಟಿಗೆ ಮದಿಮಲ ಉಳ್ಳರು ಸೂಪರ್ ತೋಜೊಂದಿತ್ತಲ್ಲ ಮದಿಮಲ ಅಂತೂ ಪಂಡ ವೈಟ್ ಸಾರಿ ತುತ್ತೋದು ಇತ್ತಲ್ಲ ಏನ್ಕ್ಲ ಮಲ್ಸ್ತ ಆಸೆತ್ತನು ವೈಟ್ ಸಾರಿ ತುತ್ತೋಡು ನಾಂಡ ಮಸ್ತ್ ದೂರಲ್ಲ ಸುಮಾರು ಸಾರಿ ಪತ್ತೊಂದು ಪೋದಿತ್ತನಲ್ಲ ಯಾರೋಜಿ ಬೊಕ್ಕ ಲಾಸ್ಟಿಗೆ ಖಾಲಿ ಬ್ಲೌಸೇ ಪತ್ತೊಂದು ಪೋದು ಎನ್ನ ಮಾಮಿನ ಹಾಕಲ್ನ ಸಾರಿನೇ ಅನ್ನು ತುತ್ತೊಂದಿತ್ತೆ ಅಲ್ಪ ಪೋದು ದಯಪಂಡ ಮುಲ್ಪಡ್ದು ಕೊನಾರನೇ ಸುಮಾರು ಉಂಡು ಜೋಕುಲ್ನ ಇಂಕಲ ನನಗೆ ಮಸ್ತ್ ಲೋಡಿಂಗ್ ಹಾಪುಂಡು ಬ್ಯಾಗ್ಡ್ ಅದಕ್ಕೋಸ್ಕರ ಅಂಚ ಮುಲ್ಪ ಏನ್ಬೇಕ ಎನ್ನ ಮಾಮಿನ ಇಲ್ಲೇ ಮಾಮಿನ ಸಾರಿನೇ ತುತ್ತಿಯೇ ಅಂಚಿಜನೆ ಇಂಕಲ ಮಸ್ತ್ ಆಸೆತ್ತನು ಪೂಜೆ ಪೂರ ವೈಟ್ ಸಾರಿ ತೊತ್ತುನ ಎಡ್ಡೆಗೆ ಅಂಚನೆ ಮುಲ್ಪ ತೀರ್ಥ ಪ್ರಸಾದ ಕೊರ್ಪೆರು ಎಂಕ್ಲ ಅಲ್ಪ ಪೂರ ಗೋಧಿ ಹಿಟ್ಟದ ಸಪಾತ ಮನ್ಪೆರು ಅಲ್ಪ ಪೂರ ಸಜ್ಜಿಗೆದ ಸಪಾತ ಅಂಡಲ ಒಂಜಿ ಟೇಸ್ಟಿ ಫ್ರೆಂಡ್ಸ್ ಎಲ್ಲಾರು ಮಾತೆಲ್ಲ ನಿಕಲ್ತೊಂದಲ ಭಾಗಿರಥಿ ಫ್ರೆಂಡ್ಸ್ ಹಿಂಗೆ ಬಿಸುತ್ತ ಗೌಜಿ ಅಂಚ ಬೇಗ ಮೀದು ಪೂರ ಅಡಿಗೆ ಪೂರ ಆದು ಮಂದಿರ ಹೋಗಿದ ಅಡಿಗೆ ಮಂದಿರ ಬತ್ತದ ಆಯ್ತು ಮತ್ತು ಅಡಿಗೆ ಮಂತದೆ ಎಂದು ತೋರಿಸ್ಬೋದಕ್ಕೆ ಮಂದಿರ ಹೋದಾರ್ಪೆ ಫಸ್ಟು ಐದೊಕ್ಕ ಇಲ್ಲದ ವೀಡಿಯೋ ಮನ್ಪುಗಂದು ಇನ್ನು ಬೊಲ್ಪುಗ್ಲಕ್ಕೆ ನಾನು ವೀಡಿಯೋ ಮನ್ಪರ ಆತಜಿ ಬೊಲ್ಪು ಅಂಚ ಇತ್ತೆ ವೀಡಿಯೋ ಮನ್ಪು ಒಂದಿಲ್ಲ ಸರಿ ಅಪ್ಪಾಗ ಹೋದು ಬತ್ತಾಯ್ತ ವೀಡಿಯೋ ಮನ್ಪುಗ
ಇತ್ತೆ ಮಂದಿರದ ಬಾಲಲ ಹೇಗಿತ್ತು ಎಂಗಳು ಮಂದಿರ ಪೂರ ಬೇಲೆ ಶುರು ಆವಡಾತ್ರೆ ನಾನು ಶುರು ಹಾಕೊಂಡು ಈ ಮಂತ್ ಡೇ ಅಂಚ ಬೊಕ್ಕ ಇಲ್ಲಡ್ ವೀಡಿಯೋನ ಪರ ಮಾರತ ಇತ್ತಂಡು ಅಂಚ ಫೋಟೋ ಇತ್ತನೇನೆ ಮುಲ್ಪ ಪಾಡೊಂದುಲ್ಲೆ ಫ್ರೆಂಡ್ಸ್ ತುಲೆ ಎಂಕ್ಲ ಬಿಸುಕು ಗಮ್ಮತ್ ರೊಟ್ಟಿ ದಕ್ಲಿಗೆ ರೊಟ್ಟಿ ಪುಂಡಿ ದಕ್ಲಿಗೆ ಪುಂಡಿ ಕೋರಿ ಸುಕ್ಕ ಪಂಜಿದ ಗಜಿಪು ಕೋರಿ ಸಾರು ಕರ್ಪುಣಕ್ಲೆ ಬರಿಯರೆ ಆತ ಬಗ್ಗೆ ಏನಿ ಬೀಸಕು ಗಮ್ಮತ್ ಮಲ್ಲ ಮಂತ್ ಜಾನ ವರ್ಷಲ ಸೇಮೆದಡ್ಡಿನಿ ಮನ್ಪಿ ಸತಿ ಸೇಮೆದಡ್ಡಿ ಮನ್ಪರ ಗೊತ್ತಿ ಪಂಡ ಕೋಡೆ ಮುಟ್ಟ ಏನು ಇಲ್ಲಡೆ ಇತ್ತೆ ದುಮ್ನಾಣಿ ಮುಟ್ಟ ಐದೊಕ್ಕ ಬರ್ತದ್ದು ಪೂರ ಈತ ಪೂರ ಬಗ್ಗೆ ಮಂತೀನಿ ಅಂತು ಇನಿ ಈತ ಐಟಮ್ ಪೂರ ಮಂತದ ನಾನು ಚಿಂಪುನಕ್ಲೆ ಎಂಚೋಂಡು ಒಂದು ಪನ್ನೆರದಕ್ಕ ಒಂದು ಇಂಕ್ಲಿಗೆ ಸಮಾಧಾನ ಅಂಚ ಸರಿಯಪ್ಪಾಗ ನಾನು ಕೆಲವು ಇಲ್ಲಡೆ ಪೂರ ಪೋರೆಂಡು ಮಾತ ಇಲ್ಲಡಿ ಐದೊಕ್ಕ ಅಲ್ಪ ಪೂರ ಪೋನಾಗ ವೀಡಿಯೋ ಮನ್ಪೆ ಏರ್ನೇರು ಇಲ್ಲಡಿದ ಆಯ್ತು ಪೂರ ಮಂತದ ತೂಕ ಹೋದಾಯ್ಕ ಓಕೆ ಬೊಕ್ಕ ಪತ್ರಿಕಾಗ ಭಾರತಿ ನಡೆ ಹೋಗುದು ಭಾರತಿ ನಡೆ ಹೋದು ಕಲ್ಪಕ್ಕ ಕಾಕ ನಡೆದ್ರ ಹೋದು ಬರೀ ರಾಪನ ತುಪ್ಪೆ ಯಾರೈತೆ ಬರೋದಿಲ್ಲ ಹೆಂಗ ಪೂರ ಒಟ್ಟಾಯ ಮಾತೆಲ್ಲ ಮುಲ್ಪ ರೆಡ್ ಪಾಲು ಅಂಚನೆ ಭಾರತಿನೆಲ್ಲ ಇಡ್ಲಿ ಇತ್ತನೆ ಹಿಂಗೆ ಅಲ್ಪ ವೀಡಿಯೋ ತಿನ್ನಾಗ ಮನ್ಪರೆ ಮರತನ ಅಂಚೆನೆ ದೀಪ್ತಿನ ಇಲ್ಲಡು ಬಿರಿಯಾನಿ ಇತ್ತನೆ ಅಲ್ಪಲ ಮರತನ ಅಂಚೆ ಇಲ್ಲಡೆ ಕುಡ್ದಿತ್ತೀರ ಅವಿನೇ ವೀಡಿಯೋ ಮಂತದ ನೆಟ್ಟು ಪಾಡೊಂದುಲ್ಲೆ ಅಂಚೆನೆ ಅತ್ತಿಗೆನೆ ಇಲ್ಲಲ್ಲ ಗಮ್ಮತ್ ಅತ್ತಿಗೆ ನಡೆತ್ಯ ಅರಣ್ಯ ತೋಜಿನ ಕಾಜಿ ಹೋಗುಂದುಂಡು ಮಕ್ಕ ಪಾಯಸ ಅಂತ ದೇರಿಗೆ ಪಾಯಸ ರೊಟ್ಟಿ ಕೊರಿಯರ್